ತನೀಶ್ ಕ್ಯಾಮರಾ ಪತ್ತಾರೆ ಅಭ್ಯಾಸ ಮಲ್ತು ನಾವ ದಿಸ್ ಇಸ್ ನಾಟ್ ಗುಡ್ ಫಾರ್ ಯು. ಕ್ಯಾಮರಾಮನ್ ಸರಿ ಇಜ್ಜೆ, ಟೋಟಲಿ ಸರಿ ಇಜ್ಜೆ. ಸೊ ಮುಲು ಇಡ್ಡಿ ಊರ್ ತಿರ್ಗದ್ ಬರ್ಪುಡು ಉನ್ಪುನಲ ಜೆಪ್ಪುನಲ ರಡ್ಡೇ ಬೇಲೆ ರಡ್ಡೆ ಬೇಲೆ ಖುಷಿ ಪೌಜಿ ಮದ್ಮೆಗನ್ ಪಾಡ್ವೆತೆ ಅಪ್ಪಗನೆ ತೂಲೆ ಬೊಕ್ಕ ಆನಿಯೆ ಒಂಜಿ ಸ್ಪೆಷಲ್ ಡೇಲ ಉಂಡು ಎಂಕ್ ಮಸ್ತ್ ಸ್ಪೆಷಲ್ ಡೇ ಮದ್ಮೆದಾನಿಯೆ ಅವು ಯಾನು ಕಾಂಡೇಳ್ ದಿಂಚಿ ದಾದ ಏನೊಂದಿತ್ತೆ ಗೊತ್ತುಂಡೆ. ಪ್ರಪಂಚದ ಭಾಗ್ಯವಂತ ವ್ಯಕ್ತಿ ಪಂಡ ಏರ್ ಗೊತ್ತುಂಡೆ. ವಾ ವ್ಯಕ್ತಿ ನೊಟ್ಟು ವನಸ್ತೊಟ್ಟಿಗೆ ಬಡಾವ್ಲ ಒಪ್ಪುಂಡು, ಒಕ್ಕ ಹಾಸಿಗೆ ದೊಟ್ಟಿಗೆ ನಿದ್ರೆಲ್ಲ ಒಪ್ಪುಂಡು ಅಂಚೆನೆ ಕಾಸು ಧರ್ಮಲ ಒಪ್ಪುಂಡತೆ ಅಂಚಿನ ವ್ಯಕ್ತಿ ಅದೃಷ್ಟಶಾಲಿ ಭಾಗ್ಯವಂತ ಅನ್ಪನೊಲಿ. ಎನ್ನ ಕ್ಯಾಮರಾ ಮೋಸ್ಟ್ಲಿ ಶೇಕ್ ಆವೊಂದುಂಡ ಅಂದು ಚೂರೆ ಕಿಚನ್ ವೀಡಿಯೋ ಮಲ್ಪಾವೆ ಅಲ್ಲಿ ವೀಡಿಯೋ ಮಲ್ತೊಂದು ಪುನಃ ಜನಂತೂ ಇರತ್ತೆ. ಯಾನ್ ಪಂಡೆ ಯಾನ್ ಏಪಲ ದಾದ ಬಾಲೆ ಫ್ರಂಟ್ ಕ್ಯಾಮರಾಡೇ ಪಾತೆರ ಓಕೆ ವೇಟ್ ಯಾನಿಕಲಿಗೆ ವೆಲ್ಕಮ್ ಮಲ್ತೇನಾ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಕಾಂಡೇಡಿಂಚಿ ನೆತ ಬಗ್ಗೆ ಇನ್ನೊಂದಿತ್ತೆ ಯಾನು ಮಸ್ತ್ ವಿಷಯನ ಮಂಡೇಡ್ ಬಲ್ಪುಣವೆ ಯಾನೆ ನಾತಿಗೆ ಚರ್ಚೆ ಮಲ್ತೊಂದು ಇಪ್ಪೆ ಮನಸ್ಸುಡು ಅಪ್ಪಗ ಕೆಲವರ ಒಂದೊಂದು ವಿಷಯ ನಿಕ್ಕನೊಟ್ಟು ಶೇರ್ ಮಲ್ಪುಡ ಅನ್ಫೀಲ್ ಆಗ ಶೇರ್ ಮಲ್ತಿದ್ದೀನಿ. ಬೊಕ್ಕ ಕಮಿಂಗ್ ಟು ದ ಪಾಯಿಂಟ್ ಬ್ಯಾಕ್ ಎಗೇನ್ ಪಾಯಿಂಟ್ ಆದ ಪಂಡ ಕಿಚನ್ ಡೋರ ವಿಡಿಯೋ ಮಲ್ಪಾಯಾವೆ ನಮ್ಮ ಗಟ್ಟ ತುಕ ಬಾಲ ಎಂಚ ದೇಯ್ದೆ ಏತು ಶೋಕ್ ದೇಯ್ದೆ ತುಪ್ಪೆ ಫುಲ್ಲು ಎಂಚಿನ ಎರಡ್ದು ಹೆಚ್ಚ ಅವಳು ಕಿಚನ್ದನ್ನೆಲ್ಲ ಶೋಕೇಸ್ ಅವು ಮಟ್ಕ ಅವೇ ಪೂರ ತೋಜೊಂದುಂಡು ಫುಲ್ ಶೇಕಿಂಗ್ ಆತುಂಡು. ಯಾನ್ ಪಂಡೆ ಬಲ್ಲ ಪಿರ ವಿಡಿಯೋ ಮಲ್ಪೆ ಅನ್ನಲ್ಪ ಅಟ್ಲೀಸ್ಟ್ ಹಾಲಿಡ್ ಕುಲೊಂದು ಪಾತೇವಿ ಟೇಬಲ್ ಕುಲೊಂದು ರಿಲ್ಯಾಕ್ಸ್ಡ್ ಕ್ಯಾಮರಾ ಪತ್ತೋನು ಎನ್ನ ಮೊಬೈಲ್ ಪತ್ತೋನು ಪಂಡೆ ಈಗ ಟ್ರೈಪಾಡ್ ತಿಕ್ಕಾದಿನ ಅವು ಫುಲ್ ಶೇಕ್ ಆವೊಂದುಂಡು. ಇತ್ತೇದಾದ ಕಥೆನೋ ಗೊತ್ತು ಜೋಟಿ ಅಂತ ಪಾತಿರೋದಿಲ್ಲೇ ವಿಡಿಯೋ ಶುರು ಮಲ್ಪುಗ ಇನ್ನಿಕ ವಿಡಿಯೋ ಎಂಚ ಪೊಪ್ಪುನನ್ ಗೊತ್ತು ಜಿ ಶುರು ಮಲ್ಪುಗ ಆಕ್ಚುಲಿ ಪೊಳ್ಳಲಿಗೆ ಪೋದಿತ್ತ ರೀಸೆಂಟ್ ಅದನಿಕಲೆ ಗೊತ್ತುಂಡತೆ ಪೊಳ್ಳಲಿಡು ಈಗ ಇದಾದ ಪನೊಂದುಲೆ ಗೊತ್ತುಂಡೆ ಯಾವ ಪನೊಂದುಲೆ ಪಿರತ್ತು ಪೊಳ್ಳಲಿಡು ಜಾತ್ರೆ ಆವೊಂದುಂಡತೆ ಒಂಜು ತಿಂಗಳದ ಜಾತ್ರೆ ಆಡೆ ಪೋದಿತ್ತೆ ಯಾನು ಬಟ್ ಅವು ವಿಡಿಯೋನ ಯಾನು ಪಿರ ಕ್ಯಾಪ್ಚರ್ ಮಾಡ್ತಿದ್ದೀನಿ ನನ್ನ ಹಸ್ಬೆಂಡ್ನ ಮೊಬೈಲ್. ಸೊ ಇನಿ ಯಾನ ಆಂಡ ಫ್ರೀ ಆಂಡ ಅವೇನು ಎನ್ನ ಮೊಬೈಲ್ ಟ್ರಾನ್ಸ್ಫರ್ ಮಾಡ್ತದೆ ಆ ವಿಡಿಯೋ ನಿಕ್ಕಲೆಗೆ ಪಾಡ್ವೆ ಅಂಚೆ ನೇತು ಒಂಜಿ ಕಮೆಂಟ್ಲ ಇರ್ತಡು ಇರೆಗ್ ದಾಯ ವ್ಯೂಸ್ ಕಡಿಮೆ ಆಪುನೊಂದು ಐ ಡೋಂಟ್ ನೋ ಡಿಯರ್ ಅಂತ ಪಾಡ್ದೆ ಹಿಂಗೆ ಸತ್ಯಲ್ಲ ಗೊತ್ತು ದಾಯ ವ್ಯೂಸ್ ಕಡಿಮೆ ಆಪುನೊಂದು ಇತ್ತೆ ನಾ ಮೈಂಡ್ ಸೆಟ್ ಹೆಂಗ್ ಶಾತಿನ ಪಂಡ ಓಕೆ ತೂವಡೆ ಕುಲ್ಲಡು ನೆನ ಪ್ಯಾಷನ್ ಯಾನ್ ಜಸ್ಟ್ ಫಾಲೋ ಮಂತೊಂದು ಒಡೆಗು ಕೊನತುದು ಏನನ್ ಎತ್ತ ಉಂಡು ತೂಕ ಅಂದು ಯಾನ್ ಕಂಟಿನ್ಯೂ ಮಲ್ತೊಂದು ಇರ್ತವೆ. ಗಿವ್ ಅಪ್ ಅಂತೂ ಮಲ್ಪುಜಿ ಗಿವ್ ಅಪ್ ಮಲ್ಪರೆಗೋಸ್ಕರ ಯಾನ್ ಈತ ದಿನ ಆಯ್ನ ಕೈ ಬೇನೆ ಒಂದುಂಡಿಗೆ ಗಿವ್ ಅಪ್ ಮಲ್ಪರೆಗೋಸ್ಕರ ಯಾನ್ ಈತ ದಿನ ಅವನೇನು ಮಲ್ತೊಂದಿತ್ತಿನ ತನೀಶ್ ಕ್ಯಾಮರಾ ಪತ್ತಾರೆ ಅಭ್ಯಾಸ ಮಲ್ತು ನಾವ ದಿಸ್ ಇಸ್ ನಾಟ್ ಗುಡ್ ಫಾರ್ ಯು ತನೀಶ್ ಓಕೆ ಅಂಚ ಕೈ ಬೇನೆ ಅವನುಂಡಿಗೆ ರಡ್ಡು ದಾದ ಮಲ್ಲ ಈತ ದುಂಡದ ಕೊಡ್ತೇನೆ ನಾನು ಈತಿ ಎಲ್ಲಿಯ ಮೊಬೈಲ್ ಅವು ಅಂಚ ವ್ಯೂಸ್ ದಾಯ ಕಡಿಮೆ ಆವೊಂದು ನನ್ಗೆ ಗೊತ್ತು ಜಿ ಬೊಕ ಒಂಜಿ ಇಂಪಾರ್ಟೆಂಟ್ ದಾದ ಪಂಡ ನಿಕಲೆ Q&A ರೌಂಡ್ ಬೋರ್ಡ್ ಇತ್ತುಂಡ ಕಮೆಂಟ್ ಇಡು ನಿಕಲ್ಲ ಕ್ವೆಶನ್ಸ್ ಪಾಡ್ಲೆ ನಾನು ಆನ್ಸರ್ ಮಾಡ್ತೆ. ಓಕೆ ನಾ ಬೇತೆ ದಾಲ ಇಜ್ಜಿ ವಿಶೇಷ ಬೇತೆ ದಾದಂಡಲು ಉಂಡ ಪನ್ಪುನಂಚಿನ ವಿಶೇಷ ಬೇತೆ ದಾಲ ಇಜ್ಜಿ ಅವೆ ನೆಕ್ಸ್ಟ್ ವಿಡಿಯೋ ಪೊಳ್ಳಲಿದ ಜಾತ್ರೆಗೆ ಪೋದಿತ್ತಿದ್ದೆ ಅವು ವಿಡಿಯೋನ ಪಾಡ್ದೆ ನಾನು ಬೊಕ್ಕ ಇಂಕಾಯಿ ತೂದು ಬೇಗ ಪಾತಿರ್ದು ಮುಗ್ಯ ಉಂಡು ಅಲ್ಲಿ ಫಾಸ್ಟ್ ಪಾತಿರೋದಿಲ್ಲ ಏನೋ ಪಾಯಿಂಟ್ಸ್ ಪೂರ ಏನೋ ಮೈಂಡ್ ಹಿಡ್ದು ಎಸ್ಕೇಪ್ ಆವೊಂದುಂಡು ಬೊಕ್ಕದಾದ ಉಂಡು ಬೇತೆ ಮಸ್ತ್ ನೆಕ್ಕು ಪನರ ಇತ್ತು ಮಸ್ತ್ ಪಾತ್ರ ಇತ್ತು ಕ್ಯಾಮರಾಮನ್ ಸರಿ ಇಜ್ಜೆ ಟೋಟಲಿ ಸರಿ ಇಜ್ಜೆ. ಸೊ ವಿಡಿಯೋ ತಗೊಂಡು ಬುಡಿಯಾ ಕೈ ಕುಂಬರೊಂದಿತ್ತಿ ನೆಕ್ ಅರ್ಜೆಂಟ್ ಆಗಿ ಒಂಜಿ ಟಿವಿ ತೂಡು ಎಂಚ ಇತ್ತೆ ತೂಯಿ ಮಾತ್ರ ಯಾನು ವಿಡಿಯೋನು ಫುಲ್ ದಾಲ ಇಟ್ಟು ಬಟ್ ಅಡ್ಜಸ್ಟ್ ಮಾಡ್ತೊಲ್ಲೇವೆ ಇಂಕ್ ಒಂಜಿ ಯಾನು ರಿಕ್ವೆಸ್ಟ್ ಮಲ್ತೀನಿ ಒಂಜಿ ವಿಡಿಯೋ ಕ್ಯಾಪ್ಚರ್ ಮಲ್ತೆ ಸಾಕು ಕಂಡಪಟ್ಟೆ ಶೆಕೆ ಸೈಸುನಾರೆ ಹಬ್ಬು ಜಾತು ಶೆಕೆ ಉಂಟು ಏ ಪೋವರ ಬರ್ಪುಣ ಈ ಶೆಕೆ ಪೋಪುಣ ಯಾನ್ ಕಾತೊಂದುಲ್ಲೆ ಅವೇ ಹಾಯ್ ಶೇಕ್ ಮಲ್ತುಂಡಲ ಮಲ್ಲಜ್ಜನಿ ಅನೆ ವಿಡಿಯೋ ಪಾಡಿ ಅವೇ ವಿಡಿಯೋ ಕ್ಲಿಪ್ಪಿಂಗನ್ನು ದಾಯ ಪಂಡ ಕ್ಯಾಪ್ಚರ್ ಮಲ್ದೆ ಏ ಪಾಂಡಲ 1 ವರ್ಷ 2 ವರ್ಷ ಬುದು ತೂಯ್ಬೇಕ ತೂಲ ಈ ಕ್ಯಾಮರಾ ಪತ್ತು ದಿನ ಅವಸ್ಥೆ ತೂಲ ಅಪ್ಪಾಗ ಫುಲ್ ಕುಂಬರೊಂದಿತ್ತೆ ಯಾನ್ ಪಾತಿರೊಂದು ಎನ್ನ ಕೈಲ ಕುಂಬರೊಂದುಂಡು ಕೈ ಆ್ಯಕ್ಚುಲಿ ಬೇನೆ ಆಪುಣಾವೆ ಮೊಬೈಲ್ ನಮ್ಮ ಇಡೀ ದಿನ ಎಂಕಲ ಯಾನ ದೂರಾಂಡಲ ಪೋನಾಗ ಮೊಬೈಲ್ ಪತ್ತು ನಿಮಿಷ ಕ್ಯಾಪ್ಚರ್ ಮಂತೊಂದು ಉಪ್ಪೆದೆ ಒಂಚು 2-3 ಮಿನಿಟ್ಸ್ ಆಯ್ಬೇಕ ಮೂಲ ಇಡೀ ಬೇನೆ ತಕ್ಕೊಂಡು ಅಂಚನೆ ಆಯ್ಗ್ಲ ಆವೊಂದಿತ್ತು ಆಯ್ಗ ಅಭ್ಯಾಸ ಅಲ್ಲ ಇಂಚೊತ್ತೆ ಹಿಂಗೆ ಅರ್ಥಾಂಡು ಬಟ್ ಪೊಕ್ಕಡೆ ಬಂದ್ಪುನು ಎಲ್ಲ ಮೊಬೈಲ್ ಪತ್ತರೆ ಅದು ದುಮ್ನ ಉಂಡ ಎಂಚಿನ ಕೈ ಪೂರ ಕುಂಬರ್ ಒಂದು ಪೊಕ್ಕಡೆ ಆಯ್ತು ಜಸ್ಟ್ ಪೊಕ್ಕಡೆ ಅಂಚ ಬೊಕ್ಕದಾಲ ಇಜ್ಜಿ ಕಿಚನ್ ಆ್ಯಕ್ಚುಲಿ ನಾನು ಒಂಚೂರು ಕ್ಲೀನಿಂಗ್ ಪೂರ ಮಲ್ಪರೆ ಉಂಡು ಪೂರ ಮಲ್ಪೆ ಪುಚ್ಚೆ ಉಂಡು ಪಿದಾಯಿ ಬೊಕ್ಕೆ ನಮಗೆ ಟಿ ವಿ ತೊಗೊಂಡುಂಡೆ ಕಜಪು ತೌತೆದ ಪುಚ್ಚೆ ಉಂಡು ಎಂಕಲ್ನ ಪುಚ್ಚೆ ಒಂದು ಪುಚ್ಚೆ ಇಡೀ ಊರು ತಿರ್ಗದ್ ಬರ್ಪುಂಡು ಮೂಲು ಇಡೀ ಊರು ತಿರ್ಗದ್ ಬರ್ಪುಂಡು ಉನ್ಪುನಲ ಜೆಪ್ಪುನಲ ರಡ್ಡೆ ಬೇಲೆ ಖುಷಿ ನಾನೆಲ್ಲ ಬಾಲೆ ಖುಷಿ ಬಿಟ್ಟು ಬರತ್ತೆ ಬಾಲೆ ಮ್ಯಾಟ್ ಒಳಗೆ ಹಾಕಿ
ಏಯ್ ಬ್ರಷ್ ಮಾಡಿದ್ಯಾನಾ ನೀನು? ಏಪ್ಪ ಸತ್ಯ ತನೀಶ್ ಸುಳ್ಳು ಪನೋಜಿ ಇಂಚ ಪನೋಡ್ಗೆ ನಿಕ್ಕಲೆ ಗೊತ್ತಾ ಪುಣ್ಗೆ ಶು ಪನೋದಿಲ್ಲ ಗಂಟೆ 11 ಕಾಂಡು ಏಪಲ ಬೇಗ ಲಕ್ಕುವೆ ಸೈಕಲ್ ಬುಡೋಡತ್ತೆ ಸೈಕಲ್ ಬುಡರೆಗೋಸ್ಕರ ಒಂದು 7:30 7:45 ಲಕ್ಕುವೆ ಕೋಡೆ ಆಯ್ನ ಸೈಕಲ್ ಪಂಚರ್ ಆಗಿದೆ ಅಂಚ ಪಂಚರ್ ಆಯ್ತು ಪಂಚ ದಾದನ ಆಣಿದ ಲೆಕ್ಕ ತಿಕ್ಕೊಳ್ದು ರೋಡ್ ಪೂರ ಸೈಕಲ್ ಬಿಡ್ಬೇತೆ ಹೊಟ್ಟೆ ಆಯ್ತು ಆಯ್ತು ಟಯರ್ ಅದಕ್ಕೋಸ್ಕರ ನೀ ಸೈಕಲ್ ಬಿಡ್ರೆ ಇಚ್ಚತ್ತ ಅಂದ್ರೆ ಲಕ್ಕದಿನೇ ಇಚ್ಚಿ ಇತ್ತೆ ಒಂಚೂರು 10 o'clock ಲಕ್ಕದು ಎನ್ನ ಈ ಕೆಲಸದ ಗಡಿ ಬಿಡಿಟ್ಟು ಆಯ್ ಬ್ರಷ್ ಮಾಡ್ತೇನೆ ಬ್ರೇಕ್ಫಾಸ್ಟ್ ದಾಲ ನೆನಪಿಚ್ಚಿ ಇತ್ತಾಗ ಒಂಚೂರು ಬ್ರಷ್ ಮಲ್ಪಾದು ಬೇಗ ಬೇಗ ದಾದ ಪಂಡ ಒಂದು ಬ್ರೇಕ್ಫಾಸ್ಟ್ ಆಯ್ತು ತಿನ್ಪಾವ್ಡು ಆಯ್ನೇ ತಿನ್ನರೆ ಬಿಡ ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ತಿನ್ನೊಂದೆಪ್ಪೆ ನಾನು ಬೇಗ ತಿನ್ಪಾವೆ ಕಿಚನ್ ಪೂರ ಕ್ಲೀನ್ ಮತ್ತು ಏನಕ್ಕೆ ಎಲ್ಲ ಸರ್ ಬೇಗ ಬೇಗ ಮಲ್ಪೆ ಓಕೆನಾ ನಿಕ್ಕುಲ್ ವೀಡಿಯೋನ ಸ್ಕಿಪ್ ಮಲ್ಪೊಚ್ಚಿ ಬೊಕ್ಕ ವೀಡಿಯೋನ ಹೆಂಗೆ ಮುಟ್ಟತ್ತುದು ಅಂಚನೆ ವೀಡಿಯೋನ ಶೇರ್ ಮಲ್ಪೆ ಓಕೆ ಅರ್ಜೆಂಟ್ ಬಾಜಲ್ಗೂ ಒಂಜಿ ಲೋಟ ಫ್ರೀಜರ್ ಹಿಡ್ದು ಏನ ಕಿಚನ್ಲ ಕ್ಲೀನ್ ಆಡು ಬೊಕ್ಕ ತನೇಶಿಗೆ ಬ್ರೇಕ್ಫಾಸ್ಟ್ನ ಪಾಡ್ದು ಕೊಡ್ತೆ ಪಂಡೆ ಯಾನೇ ತಿನ್ಪೆ ಡೋಂಟ್ ವರಿ ಬೇಗ ತಿನ್ಪೆ ಅಂದೆ ಗೊತ್ತು ಜೇತು ಬೇಗ ತಿನ್ಪೆ ನಾ ಅಂದೆ ಬೇಗ ತಿನ್ಪೆ ಅನ್ಪಂತೆ ಸೊ ಬ್ರೇಕ್ಫಾಸ್ಟ್ ಚಪಾತಿ ಆ್ಯಂಡ್ ಬಾಜಿ ಸೊ ನೆಕ್ಸ್ಟ್ ಬೇಲೆ ದಾದ ಅನ್ಪಂಡ ಅಲ್ಲೇ ಮುಳ್ಳುವೇರು ಜನ ಬ್ರಷ್ ಮಲ್ಪರಿಗೆ ಬೈದೇರಿ ಫೈನಲಿ ಪುರ್ಸೋತಾಂಡ್ ಕಿಚನ್ ಹಿಡಿತೀನಿ ಮಸ್ತ್ ಎಲ್ಲಿಯ ಬಜಿ ಎಲ್ಲಿಯ ಪಿಟ್ಟಿ ಬೇಲೆ ಇತ್ತೀನಿ 2-3 minutes ಪಣ ಪೂರ ಬೇಲೆ ಆದಿತ್ತು ಒಂಚೂರು ಕೌಂಟರ್ ಟಾಪ್ ಪೂರ ಕ್ಲೀನ್ ಮಲ್ಪರೆ ಇತ್ತು ಅವೇನು ಮಲ್ತೆ ಐ ಆಮ್ ಡನ್ ಫಾರ್ ದ ಡೇ ಕಿಚನ್ದ ಕೆಲಸ ನನ್ನ ದಾದ ಇತ್ತನಲ್ಲ ಮಧ್ಯಾಹ್ನ ಫ್ರಂಟ್ ಕ್ಯಾಮ್ರಾ ನನ್ನ ದಾದ ಇತ್ತನಲ್ಲ ಮಧ್ಯಾಹ್ನ ಪಿರೋ ಒಂಜಿ ವನಸ್ಪುರ ಅದು ಕ್ಲೀನ್ ಮಲ್ಪರೆ ಉಂಡು ಬಟ್ ಏನ ರೂಮ್ ಅಂತೂ ಏಪಲ್ ಐತಿ ಲೆಕ್ಕನೇ ಉಂಡು ದಾಲ ಪಂಡ ದಾಲ ಚೇಂಜಸ್ ಇಜ್ಜಿ ಅಂಚೆನೆ ಉಂಡು ಬಟ್ ಇನಿ ಒಂಜಿ ದಾದ ಇಜ್ಜಿ ಅನ್ಕೆ ಇಂಡ ನಿಕುಲ್ ಕುಂಟಿಜ್ಜಿ ಅರ್ಧ ದಿನ ಕುಂಟು ಪೂರ ಕೋಡೆನೆ ಮರ್ಚು ದೀತೆ ಎಲ್ಲೆ ಮುಟ್ಟ ದೀಪನ್ ಬುರ್ಚಿ ಅಂದ ಕೆಲವರ ನೆಕ್ಸ್ಟ್ ಡೇ ಮುಟ್ಟ ದೀಪೆ ಅವು ಮೂಡ್ದ ಮಿತ್ತು ಡಿಪೆಂಡ್ ಆಪುಣತೆ ಅಂಚ ಬೊಕ್ಕ ಪಿರೋರ ಪನೊಂದುಲೆ Q&A ರೌಂಡ್ ಬೋಡಿತ್ತಿನ ಬೇಗ ಬೇಗ ನಿಕಲ್ನ ಕ್ವೆಶನ್ಸ್ನ ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಯಾನ್ ಆನ್ಸರ್ ಮನ್ಫೆ ಶೋ ಕುಡೆ ಸ್ವೀಟ್ ಅದು ಕುಲೊಂದು ನಿಕಲ್ನೊಟ್ಟು ಪಾತೆರೊಂದು ಯಾನ್ ಆನ್ಸರ್ ಮನ್ಫೆ ಬೊಕ್ಕ ವೆರಿ ಸೂನ್ ಫ್ಯಾಮಿಲಿ ಡೊಂಜಿ ಮದಿಮೆ ಉಂಡು ಅವೇ ಎಂಕ್ ಕೈ ಬಚ್ಚುನಿ ಅನ್ಮುಲ್ದೀಪೆ ವೆರಿ ಸೂನ್ ಫ್ಯಾಮಿಲಿ ಡೊಂಜಿ ಮದಿಮೆ ಉಂಡು ಅಂಚ ಮ್ಯಾರೇಜ್ ವ್ಲಾಗ್ ಬರ್ಪುಂಡು ಬೊಕ್ಕ ಶಾಪಿಂಗ್ ಮಾತ ಆಂಡಿ ಎನ್ನ ನಾನು ಒಂಜಿ ಶಾಪಿಂಗ್ ಉಂಡು ಆ್ಯಕ್ಚುಲಿ ಏತು ಸಲ ಶಾಪಿಂಗ್ ಪೋಪರ್ ಅಡೆ ಪೋಯರ್ ಇಡೇ ಪೋಪರ್ ದಾಲ ತೊಚ್ಪಾವುಜರ್ ಎನ್ನ ಕಾಮನ್ ಡೈಲಾಗ್ ನಿಕಲ್ನಲ ಕಾಮನ್ ಕ್ವೆಶನ್ ಅವು ಯಾನ್ ದಾಲ ತೊಚ್ಪಾವುಜಿ ಮದ್ಮೆಗನ್ ಪಾಡ್ವೆತೆ ಅಪ್ಪಗನೆ ತೂಲೆ ಬೊಕ್ಕ ಆನೆ ಒಂಜಿ ಸ್ಪೆಷಲ್ ಡೇಲ ಉಂಡು ಎಂಕ್ ಮಸ್ತ್ ಸ್ಪೆಷಲ್ ಡೇ ಮದ್ಮೆದಾನಿಯೇ ಅವು ಏಪ ಮದಿಮೆ ಅವು ಪೂರ ಯಾನ್ ದಾಲ ಎಕ್ಸ್ಪ್ಲೇನ್ ಮಲ್ಪುಜಿ ಆನೆ ಏನಿ ಕಲೆ ಗೊತ್ತಾಪುಂಡು ಬೊಕ್ಕ ಸ್ಪೆಷಲ್ ಡೇ ದಾದ ಆನೆ ಏನಿ ಕಲೆ ಗೊತ್ತಾಪುಂಡು ಐ ಆಮ್ ಸೋ ಹ್ಯಾಪಿ ಎಂಕೊಂಜಿ ಒಂದೊಂಜಿ ಮೆಮೊರೇಬಲ್ ಡೇ ಆಪುಂಡು ಮದ್ಮೆದ ದಿನ ದಾಯಗ್ ಆನಿಯೇ ಯಾನ್ ಪನ್ಪೆ ವೆರಿ ಸೂನ್ ಉಂಡು ಅವೇ ನಿಕುಲ್ ಖಾತೊಂದು ಪ್ಲೇ ಅವು ವ್ಲಾಗೋಸ್ಕರ ಏನ ವೀಡಿಯೋಸ್ ತೂವೊಂದಿತ್ತಿನ ನಿಕಲೆಗ್ ಅವು ವೀಡಿಯೋಸ್ಲ ತಿಕ್ಕುಂಡು ಸೊ ಓಲ್ಲ ಮಿಸ್ ಮಲ್ಪಂದೆ ಏಪಲ ಮಿಸ್ ಮಲ್ಪಂದೆ ನಿಕುಲ್ ತೂವೊಂದೆ ಪ್ಲೇ ಬೊಕ್ಕ ಆಯ್ನಾತು ಪ್ಲೀಸ್ ವೀಡಿಯೋನು ಶೇರ್ ಮಲ್ಪುಲೆ ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ಇದು ಪ್ಲೀಸ್ ವೀಡಿಯೋನು ಶೇರ್ ಮಲ್ಪುಲೆ ಬೊಕ್ಕ ಅಂಚನೆ ಒಂಚು ಪ್ರಾಡಕ್ಟ್ದ ಬಗ್ಗೆ ಇನಿ ಯಾನ್ ಪಂದು ಬಿಡ್ಪೆ ವೆರಿ ರೀಸೆಂಟ್ಲಿ ಯಾನ ಮಸ್ತ್ ವೀಡಿಯೋ ಯಾನ್ ಕಲೆಕ್ಟ್ ಪಂತೆ ಯಾನು ಎಲ್ಲೋರ್ ದಿಂಚ ಪಣ ಒಂಜಿ 10th standard ದಿಂಚ ಯಾನ್ ಯೂಸ್ ಮಲ್ತೊಂದು ಪುನು ಫೇರ್ ಆ್ಯಂಡ್ ಲವ್ಲಿ ಕ್ರೀಮ್ ಬುಡ್ದು ಬೆತ್ತೆ ಯಾನ್ ದಾಲ ಯೂಸ್ ಮನ್ಪುಜಿ ಅಂದೆ ಬಟ್ 2 months ದಿಂಚ ಯಾನ್ ಫೇರ್ ಆ್ಯಂಡ್ ಲವ್ಲಿ ಕಂಪ್ಲೀಟ್ಲಿ ಉಂಟಾದೆ ದಾಯಪಣ ನನಲ ಫೇರ್ ಆ್ಯಂಡ್ ಲವ್ಲಿ ದಾದ ಮಾಯ್ಶ್ಚರೈಸರ್ ಪೂರ ಸಮಥಿಂಗ್ ಇಂಚ ಇಂಕಲ್ನ ಸ್ಕಿನ್ ಮಸ್ತ್ ಆಲ್ರೆಡಿ ಹೈಡ್ರೇಟೆಡ್ ಏನ ಮೋನಿ ಫುಲ್ ಏಪಲ್ ಆಯಿಲೇ ಬಟ್ ಮಾಯ್ಶ್ಚರೈಸರ್ ಮಸ್ತ್ ಇಂಪಾರ್ಟೆಂಟ್ ಅತ್ತೆ ಇತೆನ ಮೆಗ್ದಿ ವೀಡಿಯೋ ತೂದೆಂಗ್ ನೆರ್ಪೋಲು ದಾದ ಮೋನಿಗೆ ಪಾಡೋಚೆ ಸ್ಟಾಪ್ ಯೂಸಿಂಗ್ ಎವ್ರಿಥಿಂಗ್ ಅಂದೆರ್ಪೋಲು ಅಲ್ಲೆಗ್ಲ ಪನೊಂದುಲ್ಲೆ ಫೇರ್ ಆ್ಯಂಡ್ ಲವ್ಲಿ ಉಂತಾದೆ ಗೊತ್ತಾಂಡ ಆ ಫೇರ್ ಆ್ಯಂಡ್ ಲವ್ಲಿ ಉಂತಾದು ಸದ್ಯಾಗ ಖಾಲಿ ಮಾಯ್ಶ್ಚರೈಸರ್ ಮಾತ್ರ ಪಾಡೊಂದುಲ್ಲೆ ಮೋನಿಗೆ ಹಿಮಾಲಯದ ಕಲ್ನ ಆ್ಯಂಟಿ ರಿಂಕಲ್ ಕ್ರೀಮ್ ಮಸ್ತ್ ಎಡ್ಡೆ ಉಂಡು ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಯೂಸ್ ಮಲ್ತುಂಡಲ್ಲ ದದಾಂಡಲ ಒಂಜಿ ಸ್ಕಿನ್ನಿಗೆ ಎಫೆಕ್ಟ್ ಹಾಕೊಂಡು ಬಟ್ ಒಂದೇನ ಸ್ಕಿನ್ ಎಡ್ಡೆ ಮಲ್ತಿದ್ದೆ ವೆಯ್ಟ್ ಸಮನ್ ಕೇಮಾ ಆಫ್ಟರ್ ಫ್ಯೂ ಮಿನಿಟ್ಸ್ ಅಂಚಿ ಪೋಯಾನು ವಾಯ್ ಬೊಕ್ಕ ಮೂಲ್ತೂಲೆಗೆ ಬೆಡ್ಗೆ ಒಂಜಿ ಪೊಸ ಬೆಡ್ಶೀಟ್ ಪಾಡಿ ಪೊಸಾತ್ ಪಂಡ ಪೊಸಾತ್ ಕೋಡೆ ಮೂರಾಣಿ ಕನತಿದ್ದೀನಿ ಅಂಚಾತ್ ಐ ಮೀನ್ ಟು ಸೇ ದಾದ ಪಂಡ ಅರ್ಧ ದಿನ ಫ್ರೆಶ್ ಬೆಡ್ಶೀಟ್ ಪಾಡಿಯೇ ಅವು ಪೂರ ರೆಡಿ ಆಂಡ ಅವು ಪೂರ ಪಾತಿರ್ದೆ ನಿಕಲ್ಡ ಅವು ಪೂರ ಪಾರ್ದೆ ನಿಕಲ್ಡ ಪಾತೆರ್ಗ ಒಂದು ಇತ್ತೆ ವಿಡಿಯೋ ಆನ್ ಮಲ್ತೆ ಒಂತೆ ಪೊರ್ತಾಂಡು ಯಾನು ಹಿಮಾಲಯ ಆ್ಯಂಟಿ ರಿಂಕಲ್ ಕ್ರೀಮ್ದ ಬಗ್ಗೆ ಪನೊಂದಿತ್ತೈತೆ ಒಂದೇನ
ಸೆಕೆಂಡ್ ಬಾಟಲ್ ಫಿನಿಶ್ ಆವೊಂದು ಪುನು ಯಾನ್ ಏಪಲ ನಿಕಲೆ ಗೊಟ್ರಾಶಿ ಪನ್ಪುಜಾವೆ ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ತಿನ ಮಸ್ತ್ ಶೋಕುಂಡು ಒಂದು ಕಾನ್ಫಿಡೆನ್ಸ್ ಬತ್ತಿ ಬೊಕ್ಕನೆ ನಿಕಳ್ಳ ಪನ್ಪುನು ನನ್ನ ಥರ್ಡ್ ಬಾಟಲ್ ಕನವಡು ಮಾತ್ರ ಐಟ್ ಆ್ಯಕ್ಚುಲಿ ಬರೀತೇರು ದಾದ ಪಂಡ ಫೈನ್ ಲೈನ್ಸ್ ಪೋಪುಂಡು ರಿಂಕಲ್ಸ್ ಪೋಪುಂಡು ಅಪೂರ ಹೆಂಗೆ ಗೊತ್ತುಜಿ ಫೈನ್ ಲೈನ್ಸ್ ರಿಂಕಲ್ಸ್ ಪೋಪುಂಡು ಅದು ಹೆಂಗೆ ಗೊತ್ತುಜಿ ಹೆಂಗೆ ದಾಲ ಎಕ್ಸ್ಪೀರಿಯನ್ಸ್ ಆತಜಿ ಬಟ್ ಸ್ಕಿನ್ ಮಾಯ್ಶ್ಚರೈಸ್ ಮಲ್ಪುಂಡು ಬೊಕ್ಕ ದಾದ ಅನ್ ಬರೀತೇರು ಮಾಯ್ಶ್ಚರೈಸರ್ ಮಲ್ಪುಂಡು ಅವೆ ಖಂಡಿತ ಮಲ್ಪುಂಡು ವಾಯ್ ಬೊಕ್ಕ ಸ್ಮೂದನ್ ಮಲ್ಪುಂಡು ಸ್ಕಿನ್ ಅನ್ ಪಂತೇರು ಟು ಸಮ್ ಎಕ್ಸ್ಟೆಂಟ್ ಅಂಚ ಪನೊಲಿ ಮಸ್ತ್ ಇಷ್ಟ ಅಂಡು ಒಟ್ಟು ಪ್ರಾಬ್ಲಮ್ ದಾದ ಪಂಡ ಇಂಕ ಓಪಾಂಡಲ ಆವೊಂದಿತ್ತುಜಿ ಸ್ಕಿನ್ಗೆ ಇತ್ತೆ ಒಂಜಿ 2 years ದಿಂಚಾವೆ ದುಮ್ಮು ಮಾತ ದಾಲ ಆವೊಂದಿತ್ತುಜಿ ಅವೊಂಜಿ ಪನ್ಪೆರೈತೆ ಸನ್ನಿಲ ಮೀರೊಂದಿತ್ತುಜಿ ದುಮ್ಮು ಮಾತ ದಾಲ ಆವೊಂದಿತ್ತುಜಿ ಬಟ್ ಇತ್ತೆ 2 years ದಿಂಚ ಸಡನ್ ಅದು ಸ್ಕಿನ್ ಮಸ್ತ್ ಎಕ್ ಒಂಜಿ ದಾದ ಪನ್ಪೇರು ಮಸ್ತ್ ಸೆನ್ಸಿಟಿವ್ ಆತನು ಅಂಚ ದಾದ ಪಾಂಡಲ ಯಾನು ಜಾಗ್ರತೆಡು ಪೂರ ತೂದು ಪೂರ ಪಾಡುನು ಐಟೊಂದೊಂಜಿ ರಿಸ್ಕ್ ದೆತ್ತೊಂದು ಕನ ತಿನ್ನಕ್ಕೆ ಹಿಂಗೆ ಮಸ್ತ್ ಹೆಲ್ಪ್ ಆಂಡು ರಡ್ಡು 2 times a day ಯೂಸ್ ಮಲ್ಪುಲೆ ಅನ್ ಪಂತೇರು ಕೆಲವೇ ರಾತ್ರಿಲ ಪಾಡ್ದು ಜೆತ್ತುನ ಮಸ್ತ್ ಎಡ್ಡೆ ಆಪುನೊಂದು ರಿವ್ಯೂ ಪೂರ ಉಂಡು ಯಾನ್ 2 times ಪಾಡುವೆ ಬಟ್ ಜೆಪ್ಪುನಾಗ ಪಾಡುಜಿ ಯಾನು ಒಂಜಿ ಕಾಂಡೆ ಇನಿ ಪಾಡ್ದಿನ ಇಜ್ಜಿ ನೆನಪೆ ಇಜ್ಜಿ ಬೊಕ್ಕ ವೀಡಿಯೋಲ ಮಲ್ಪರೆ ಉಂಡು ದುಂಬೇ ಎನ್ನೋ ಆಯ್ಲಿ ಸ್ಕಿನ್ ಪಿರ ಮಾಯ್ಶ್ಚರೈಸರ್ ಪಂಡ ಕ್ಯಾಮರಾಡು ಪೂರ ಫುಲ್ ಶೈನಿಂಗ್ ತೋಜುಂಡು ಅವು ಪಂಡ ದಾದ ಪಂಡ ಅವು ಲೈಟ್ ಹಾಕುಣತೆ ಮೋನೆಗ್ ಆಯ್ಲಿ ಇತ್ತುನ ಚಂಡಿ ಇತ್ತುನ ಪೂರ ಅಂಚ ನಿಕಲೆಗೆ ಕ್ಯಾಮರಾ ಶೈನಿಂಗ್ ತೋಜುಡು ಆ್ಯಕ್ಚುಲಿ ಅವು ಬೆಗ್ಗರ್ ಬೊಕ್ಕ ಆಯ್ಲಿ ಅಂಚ ಇನಿ ಮಾಯ್ಶ್ಚರೈಸರ್ ಪಾಡ್ದುಜಿ ಇತ್ತೆ ವಿಡಿಯೋ ಎಂಡ್ ಮಲ್ತಿ ಬೊಕ್ಕ ಮಾಯ್ಶ್ಚರೈಸರ್ ಪಾಡ್ದು ಬೇಲೆ ಮಂತದ್ದು ಪಿರ ಮಧ್ಯಾಹ್ನ ಆನಾಗ ನೀರು ಪಾಡ್ದೆಕ್ಕುವೆ ಅವು ಹೆವಿ ಆಪುಂಡು ಒಂಜಿ ಥರ ಬೆಗ್ಗರ್ಗ್ ಅಂಟಿನ ಲೆಕ್ಕ ಆಪುಂಡು ಬಟ್ ಯಾನ್ ಪಂಡೆ ಎಂದು ಬ್ಲೈಂಡ್ಲಿ ನಿಕುಲ್ ನಂಬುದು ಕಂತದು ಓಲ ಪಾಡೋಚಿ ನೇರ್ದು ಎಲ್ಲಿಯ ಹೋಟೆಲ್ ಉಂಡಾ ಇಜ್ಜಾನ್ ಗೊತ್ತುಜಿ ಬಟ್ ಪಾಡ್ದು ತೂದು ದಾಲ ಸೈಡ್ ಎಫೆಕ್ಟ್ಸ್ ಆಯ್ಜನ ನಿಕುಲ್ ಯೂಸ್ ಮನ್ಪಲೆ ಕಂಟಿನ್ಯೂ ಮಲ್ಪರೆ ಅವೆ ಯಾನು ಬ್ಲೈಂಡ್ಲಿ ನಿಕುಲ್ ಯೂಸ್ ಮನ್ಪಲೆ ಎಡ್ ಆಪ್ನು ಮಸ್ತ್ ಬ್ಯೂಟಿಫುಲ್ ಉಂಡು ಅಂಚ ಏಪಲ ಪನ್ಪುಜಿ ವಾಟ್ ಎವರ್ ಎನ್ನ ಸ್ಕಿನ್ಗೆ ಸೂಟ್ ಆಯ್ನ ನಿಕಲ್ನ ಸ್ಕಿನ್ಗೆಲ್ಲ ಸೂಟ್ ಆಪುಡನ್ ದಾಲ ಇಜ್ಜಿ ಸೊ ದಾದ ಪನ್ಪೇರು ಒಂಜಿ 2 ದಿನ ಪಾಡ್ದು ಓಕೆ ಸ್ಕಿನ್ ಇಸ್ ವೆರಿ ನೈಸ್ ಅಂಡ್ ಫೀಲ್ ಅಂಡ ಅಪ್ಪಗ ಮಾತ್ರ ಪಾಡ್ಲೆ ಬಟ್ ಐ ಜಸ್ಟ್ ಲವ್ಡ್ ಇಟ್ ಎಂಕ್ ಮಸ್ತ್ ಖುಷಿ ಆಂಡ ಒಂದು ಕ್ರೀಮ್ ಒಂಚೂರು ಪೌಡರ್ ಪಾಂಡ ಸೆಟ್ ಆಪುಂಡು ಅವೆ ಆಯ್ಲಿ ಅವು ಮಸ್ತ್ ಹೆವಿ ಫೀಲ್ ಆವೊಂದುಂಡು ಪಂಡ ಒಂಚೂರು ಮಿತ್ತುಡು ಒಂಚೂರು ಪೌಡರ್ ಪಾಂಡ ಓಕೆ ಅವು ಸ್ಟೇ ಆಪುಂಡು ಆ ಡೇಗೆ ಐ ಜಸ್ಟ್ ಲವ್ಡ್ ಇಟ್ ಬಟ್ ಈ ಬೆಗ್ಗರ್ಗೂ ಈ ಶೆಕೆಗೂ ಒಂಚೂರು ದಮ್ ಕಟ್ಟಿನ ಲೆಕ್ಕ ಹಾಪುಡು ಬರ್ಸದ ಟೈಮ್ ಯೂಸ್ ಮಲ್ಪರೆ ಶೋಕ್ ಹಾಪುಂಡು ಬೊಕ್ಕ ಡ್ರೈ ಸ್ಕಿನ್ ಇತ್ತಿನಕುಲು ಕಣ್ಣು ಮುಚ್ಚೋಂದು ಯೂಸ್ ಮಲ್ಪಲೆ ನಿಕಲಿಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಅಂಚ ಬೊಕ್ಕ ಆಂಡಲ ಯಾನ್ ಪಂಡೆ ಎಂದು ಕಣ್ಣು ಮುಚ್ಚೊಂದು ಓಲ ಯೂಸ್ ಮಲ್ಪುಚ್ಚಿ ನಿಕಲ್ನ ಸ್ಕಿನ್ಗೆ ಸೂಟ್ ಆಪುಂಡು ಇಜ್ಜಾಂದು ಹೆಂಗೆ ಗೊತ್ತುಜಿ ನಿಕಲ್ನ ಸ್ಕಿನ್ ಟೈಪ್ ಹೆಂಗೆ ಗೊತ್ತುಜಿ ನಿಕಲ್ನ ರಿಸ್ಕ್ ಯೂಸ್ ಮಲ್ಪಲೆ 2-3 ದಿನ ಪಾಡ್ಲೆ ದಾಲ ಸೈಡ್ ಎಫೆಕ್ಟ್ಸ್ ಆಯ್ಜಿನ ಬ್ರೇಕ್ಔಟ್ ಆವಂದು ಹೆಂಗೆ ಆಪುಂಡು ಬೇಗನೆ ಹೆಂಗೆ ಆಯ್ಜಿ ಪಂಡ ನಿಕಲಿಗ್ಲ ಆವಂದು ಸೊ ಪಿಂಪಲ್ ಪೂರ ಇತ್ತಿನಕುಲು ಒಂಚೂರು ಕೇರ್ಫುಲ್ ಅದು ಯೂಸ್ ಮಲ್ಪಲೆ ದಾದ ಯೂಸ್ ಮಲ್ಪರೆ ಇತ್ತುಂಡಲ್ಲ ಅವೇ ಒವೇ ಪ್ರಾಡಕ್ಟ್ ಯೂಸ್ ಉಂದು ಅಂದತ್ತು ಒವೇ ಪ್ರಾಡಕ್ಟ್ಲೆಲ್ಲ ಬ್ಲೈಂಡ್ಲಿ ಯೂಸ್ ಮಲ್ಪರೆ ಇಜ್ಜಿ ಥಿಂಕ್ ಮಂತದು ಆಲೋಚನೆ ಮಲ್ತದು 2-3 ದಿನ ಪಾಡ್ದು ದಾಲ ಆಯ್ಜಿನ ಬೊಕ್ಕ ಕಂಟಿನ್ಯೂ ಮಲ್ಪಲೆ ಏರ್ಲ ಒವೇ ಪ್ರಾಡಕ್ಟ್ಲ ಹಬ್ಬ ಓಕೆ ಈತೆ ಸೊ ಇನ್ನಿತ ವೀಡಿಯೋ ಯಾನ್ ಇಡೆಗೆ ಎಂಡ್ ಮಲ್ಪೆ ಅವೆ ಖುಷಿ ಆನಂದನ್ವೆ ಪ್ಲೀಸ್ ಇಟ್ಸ್ ಮೈ ರಿಕ್ವೆಸ್ಟ್ ಶೇರ್ ಮಲ್ಪಲೆ ನಿನ್ಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ದೊಟ್ಟಿಗೂ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದನೆ ಮಸ್ತ್ ಜನ ತಗೊಂದುಲ್ಲೇರಿ ಏನ ಚಾನಲ್ದು ಸಬ್ಸ್ಕ್ರೈಬ್ ಆತಿನಕುಲ್ ಮಾತೆಲ್ಲ ಏನೋ ವೀಡಿಯೋಸ್ ತೂಪುಜೇರು ಕೆಲವುದಕ್ಕುಲ್ ತೂಪೇರು ಬೊಕ್ಕ ದಾದ ಪಂಡ ಬೊಕ್ಕ ನಿಕಲಿಗೆ ಎಂಚಿನ ಕಂಟೆಂಟ್ ಬೋಡು ಒಂದೆಲ್ಲ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಅವೆ ಪಲ್ಲೆ ಟ್ರೈ ಮಲ್ಪೆ ಅನಂಜಿನ ಕಂಟೆಂಟ್ ನಿಕಲೆ ಕೊರರೆ ಬೊಕ್ಕ ಅವೇ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಮಸ್ತ್ ಜನ ತಗೊಂದುಲ್ಲರೆ ಸಬ್ಸ್ಕ್ರೈಬ್ ಮಲ್ತು ತುಲೆ ಅಪ್ಪಗ ನಿಕುಲೆ ನಾವು ಓ ವೀಡಿಯೋಸ್ಲ ಮಿಸ್ ಮಲ್ಪುಜರು ಸೊ ದ್ಯಾಟ್ಸ್ ಆಲ್ ಖುಷಿ ಆನಂದ ಇಂಥ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಏನಾಯ್ತು ಬೇಗ ಹೋಗ್ಕೊಂಡು ಹೊಸದಾಯಿನ ವೀಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್